ಹಾಯ್, ಹಲೋ, ನಮಸ್ಕಾರ. ಯಾನಿಕ್ಲ ಮೋಕೆದ Mallika Amin. Welcome to Mallika Amin blogs channel. ದಾದಪಂಡ ಮೊರಣಿದ ಪೂರ ಕ್ಲಾಸ್ ಸ್ವರಾಕ್ಷರ ಪೂರ ನಮ್ಮನ ಕಲ್ತದ. ನನ್ನ ಇನಿಟ್ ಬೊಕ್ಕ ನಮ್ಮ ವ್ಯಂಜನಾಕ್ಷರ ಕಲ್ತಂದಿಲ್ಲ, ಓಕೆನಾ? ದಾಪಂಡ ಈ ಒಂಚೂರು ವೀಡಿಯೋ ಅಪ್ಲೋಡ್ ಮಲ್ಪುನಗ ಸುಮಾರು ಚೂರು ಲೇಟ್ ಆಂಡ್. ದಾಪಂಡ ರಡ್ಡ್ ದಿನ ರಜೆ ಇತ್ತು, ಶನಿವಾರ ಐತಾರ ತಿಕ್ಕುನೆ ರಜೆ ಚೂರತ ಬಂದು ನಮಕ್ ದಾದ ಪನ್ಪೆರ್ ರೆಸ್ಟ್ ದೆತ್ತೊನ್ನ ನ್ಯಾಪುಂಡು. ಅಂಚ ಅಂಚಾದ್ ಈ ವಿಡಿಯೋ ಪೂರ ಮಲ್ಪುನ ಒಂಚೂರು ಲೇಟ್ ಆಂಡ್. ಸೊ ದಾದ ಪಂಡ ಇನಿ ಇನಿರ್ ಬೊಕ್ಕ ನಮ್ಮ ವ್ಯಂಜನಾಕ್ಷರ ಶುರು ಮಲ್ತೊಂದುಲ್ಲ. ಇತ್ತೆ ಈ ಸ್ವರಾಕ್ಷರ ಆಂಡ್ ನಮನ ಕಲ್ತದು, ಓಕೆನಾ? ಸ್ವರಾಕ್ಷರ ಕಲ್ತದ್ದು ಇತ್ತೆ ನನ್ನ ವ್ಯಂಜನಾಕ್ಷರ ಪಂಡ ಕಾರ್ ದೀವೊಂದುಲ್ಲ. ಅಂಚಾದ್ ಪೂರ ಏರ್ ಪೂರ ಇತ್ತೆ ಸ್ವರಾಕ್ಷರ ಕಲ್ತದಾಂಡ ನನ ನಿಕುಲು ಪೂರ ವ್ಯಂಜನಾಕ್ಷರ ಕಲ್ಪರೆಗ್ ಬಲೆ, ಓಕೆನಾ? ಇನಿ ಬೊಕ್ಕ ಏನಿತ್ತೆ ವ್ಯಂಜನಾಕ್ಷರ ವ್ಯಂಜನಾಕ್ಷರ ಕಲ್ಪರೆ ಕೊರ್ಪೆ. ಪಂಡ ಐನೈನ್ ಅಕ್ಷರ ಕಲ್ಪವೆ ಮೊರ ಪಂಡ ಜಾಸ್ತಿ ಲಾಂಗ್ ಆಂಡ್. ಈ ಜನಕುಲು ರಡ್ಡ್ ಅಕ್ಷರ ತೂಪುನ್ ಬೊಕ್ಕ ಬಲಿಪೆರ್, ಅಂಚಿನ ದಾದ ಪನ್ಪೆರ್ ಸಿಚುವೇಶನ್ ಆಪುಂಡು ಮುಲ್ಪ. ಐಕ್ಕೋಸ್ಕರ ಯಾನ್ ಇತ್ತೆ ಐನೈನ್ ಅಕ್ಷರ ಕಲ್ಪವೆ, ದಿನಕ್ಕೆ ಐನ್ ಅಕ್ಷರ. ಪಂಡ ಕಾ ಇನಿ ಕಾ ಕ ಗ ಘ ങ. ಅವು ಎಂಕ್ ಲಾಸ್ಟ್ ಎಂಕೆ ಗೊತ್ತುಂಜಿ ದಾದ ಪನ್ಪೆರ್ ങ ನ ಗು ನ ಗೊತ್ತುಜಿ. ಅವು ಮಲ್ಲತ ಯೂಸ್ ಆಪುಜತೆ, ಅಡ್ಜಸ್ಟ್ ಮನ್ಪುಲೆ. ಅವು ದಾದ ಒಂಜಿ ಪನ್ಪೆರ್, ಅವು ಇತ್ತೆ ಐನ್ ಕಲ್ಪವೆ ನಿಕ್ಲೆಗ್, ಓಕೆನಾ? ಬಲೆ, ಸಾರಿ ಪಾಪ ರಕ್ಷಿತ ಬೇಜಾರು. ಬಲೆ ಬಲೆ ಕಲ್ಪುಕ ಅವೇ ಬರೊಂದುಂಡು. ಇತ್ತೆ ನಮನ ಸುರುತ ಅಕ್ಷರ ಪಂಡ ಕ. ಈ ಕಾಯಿ ತೆಂಚ ಬರೆಪುನ ಪಂಡ ನಮನ ಕನ್ನಡದ ದಾ ಬರೆಪುಲಕನೆ, ಬಟ್ ಐಟ್ ನಮ್ಮ ಮಿತ್ತಿಂಚ ಸರ್ತಗಿರಯಪ್ಪ ನೆಟ್ ದಾದ ಚೇಂಜಸ್ ಪಂಡ ಗೊತ್ತಾಂಡೆ. ಇಂದು ಬತ್ತದು ಕ. ಉಂದು ಎಂಚ ಉಪ್ಪೊಡು ಪಂಡ ಉಂದು ರಡ್ಲ ಸೇಮ್ ಉಪ್ಪೊಡು, ಮಿತ್ತು ಬತ್ತುಂದುಲ ಸೇಮ್ ಉಪ್ಪೊಡು, ಓಕೆ? ನಾನು ನಿಕ್ಕಲು ಕನ್ನಡದ ಇಂಚ ದಾಲಾಕ ಬರೆ, ಒಂದು ನಿಮಿಷ. ಪಂಡ ಕನ್ನಡದ ದಾತಲಕ ನಿಕುಲು ಇಂಚ ಬರ್ರೆಗ್ ಪೋಚಿ, ಅವು ಪೋದು ದಾ ಆಪುಂಡು, ಅವು ದಾ ದಾ ದಾಪುಂಡು. ಸೊ ಕನ್ನಡದ ಒಂದು ಕ, ಉಂದು ಬತ್ತದು ಕನ್ನಡದ ಕ, ಓಕೆ? ಅರ್ಥ ಆಂಡತೆ? ನನ್ನ ನೆಕ್ಸ್ಟ್ ಅಕ್ಷರ ಬತ್ತದು ಮಲ್ಲ ಖ. ಇತ್ತೆ ಮಲ್ಲ ಖ ಇತ್ತೆ ಎಂಚ ಬರೆಪುಂಡು ಪಂಡ ಸೇಮ್ ನಮನ ಕನ್ನಡದ ಕಾಲಕನೆ. ಪಂಡ ಕನ್ನಡದ ಕಾ ಬತ್ತದ ನಮ ಇಂಚ ಬರೆಪ, ಓಕೆನಾ? ಇತ್ತೆ ತುಳುತ ಕಾ ಎಂಚ ಬರೆಪುಂಡು ಪಂಡ ಮಲ್ಲ ಖ ಒಂಜಿ ನಿಮಿಷ. ಇಂಚ ಬರೆಪುನು, ಓಕೆ? ಗೊತ್ತಾಂಡೆ? ಪಂಡ ದಾದ ಪಂಡ ಈ ಇಂದು ಸುರುಳಿಲ ಮುಲ್ಪ ಒಂದುಲ ಪಂಡ ಮುಲ್ಪ ನಿಕುಲು ಜಾಸ್ತಿ ಇಂಚ ಜೂನ್ಸ್ ಮಲ್ಪೊಚ್ಚಿ, ಗೊತ್ತಾಂಡೆ? ಅವು ನಮ್ಮನ ಚಾ ಬರೆಪುನ ಸೇಮ್ ಅವು. ಸೊ ಅಲ್ಪ ನಿಕುಲು ಮುಲ್ಪ ಒಂಚೂರು ಯು ಶೇಪ್ಲ ಕುಪ್ಪೊಡು, ಗೊತ್ತಾಂಡೆ? ವಿ ಶೇಪ್ಲ ಕುಪ್ಪೆರೆ ಬಲ್ಲಿ, ಯು ಶೇಪ್ಲ ಕುಪ್ಪೊಡು. ಬೊಕ ಒಂದುಲ ಆತೆ ಮುಲ್ಪ ಸೇಮ್ ಸ್ಟ್ರೈಟ್ ಉಪ್ಪೊಡು. ಐಟ್ ಬೊಕ ದಾದ ಪಂಡ ಉಂದು ಚೂರು ತಿರ್ತು ಚೂರು ಜಾಸ್ತಿ ಅಗಲ ಉಪ್ಪೊಡು, ಗೊತ್ತಾಂಡೆ? ಅವು ದಾಯಗ ಯಾನ್ ನೆಕ್ಸ್ಟ್ ನಿಕ್ಲೆ ಪನ್ಪೆ. ಅವು ಪಂಡ ನಮ್ಮ ಚಾ ಬರೆಪತೆ ಅವುಲ ಒಂಥರ ನಮಕ್ ಸೇಮ್. ಐಕ್ಕೋಸ್ಕರ ಅಲ್ಪ ಒಂಚೂರು ಅವು ಜಾಸ್ತಿ ಅಗಲ ಉಪ್ಪೊಡು. ನಮ್ಮ ತಿರ್ತು ಒಯ್ಪುನ ಲೈನ್ ಉಂಡತೆ, ಅವು ಜಾಸ್ತಿ ಅಗಲ ಉಪ್ಪೊಡು. ಮತ್ತು ನೆಕ್ಸ್ಟ್ ಅಕ್ಷರ ಬತ್ತದು ಗ. ಈ ನಮ್ಮನ ಗ ಬರೆಯರ ಮಸ್ತ್ ಸುಲಭ, ಗೊತ್ತಾಂಡೆ? ಎಂಚ ಪಂಡ ಕನ್ನಡದ ಬತ್ತದು ಇಂಚ ಗ, ನಮ್ಮ ತುಳುತ ಬತ್ತದು ಇಂದು ಬತ್ತದು ತುಳುತ ಗ, ಓಕೆನಾ? ಇಂದು ಎಂಚ ಉಪ್ಪೊಡು ಪಂಡ ಇಂದುಲ ಮುಲ್ಪ ಒಂಜೆ ಲೆಕ್ಕ ಉಪ್ಪೊಡು, ಇಂದುಲ ಮಿತ್ತಿರ್ದು ಒಂಜೆ ಲೆಕ್ಕ ಉಪ್ಪೊಡು. ಪಂಡ ನಮ್ಮ ಉಲ್ಟ ಎಸ್ ಬರೆಪತೆ ಅಂಚ ಬರೆಂಡಾಂಡ್, ಉಲ್ಟ ಎಸ್ ಬರೆಂಡಾಂಡ್. ನೆಕ್ಸ್ಟ್ದ ಅಕ್ಷರ ಬತ್ತದು ಮಲ್ಲ ಘ. ಇತ್ತೆ ಮಲ್ಲ ಘ ಬತ್ತದು ಒಂಚೂರು ಸುಲಭ ಅನ್ಪನಡಿ ಪಂಡ ಸುಲಭ ಅಂದತ್ತೆ. ಇತ್ತೆ ಕನ್ನಡ ನಮ್ಮ ಬರೆಪುನ ಎಂಚ ಪಂಡ ಇಂಚ ಬತ್ತದು ಕನ್ನಡ ಬರೆಪ ನಮ್ಮ, ಓಕೆ? ನಾನು ಇದು ತುಳುಟಿತ್ತು ಎಂಚ ಬರೆಪುನ ಪಂಡ ಇಂದು ಬತ್ತದು ನಮ್ಮನ ಮಲ್ಲ ಘ. ಓಕೆ, ಎಂಚ ಪಂಡ ಇತ್ತೆ ತುಲೆ ಇತ್ತೆ ನಮ್ಮೊಂಜಿ ಕನ್ನಡದ ಬಾ ಉಂಡು. ಓಕೆನಾ, ಕನ್ನಡದ ಬಾ ಬತ್ತದ ನಮ್ಮ ಇಂಚ ಬರೆಪ. ಓಕೆನೆ, ನೆಟ್ಟಿತ್ತು ದಾದ ಡಿಫ್ರೆನ್ಸ್ ಪಂಡ ಕನ್ನಡದ ಬಾಟ್ ಸೇಮ್ ಉಂದುಲುಂಡು ಉಂದುಲುಂಡು, ಬಟ್ ಮುಲ್ಪದಾದ ಪಂಡ ನಮ್ಮ ಮೂಲು ಈ ಮಿಡಲ್ ಒಂಜಿ ಲೈನ್ ಮಿತ್ತುಕೊಂದು ಇಂಚ ಬರೆಂಡ. ಓಕೆ, ಇಂದು ಇತ್ತೆ ನಮ್ಮ ಬರೆನಾಗಲಾತೆ ಇದು ಇಂಚ ಉಂಡದೆ ಇಂದು ರಡ್ಲ ಸ್ಟ್ರೈಟ್ ಆದ್ ಉಪ್ಪೊಡು, ಒಂಜೆಲಕ್ಕ ಉಪ್ಪೊಡು, ಮಿತ್ತು ತಿರ್ತು ಬರೋಪರೆಗ್ ಬಲ್ಲಿ ತಿರ್ತುಲಾತೆ ಸೇಮ್ ಉಪ್ಪೊಡು. ಓಕೆ, ಇಂದು ಬತ್ತದು ಮಲ್ಲ ಘ. ನೆಕ್ಸ್ಟ್ ಅಕ್ಷರ ಬತ್ತದು ങ. ಇತ್ತೆ ನಮ್ಮ ങ ಎಂಚ ಬರೆಪುನ್ ಪಂಡ ಇತ್ತೆ ನಿಕ್ಲೆ ತೋಜ್ಪ ಕನ್ನಡಡ್ ಬರೆಪುನ್ ಎಂಚ ಪಂಡ ಮೇ ಬಿ ಇಂಚ ಇಂಚ ಬತ್ತದು ಇಂಚ ಒಂಜಿ ಚುಕ್ಕಿ ಕೊರ್ರೆಗ್. ಅವೆ ನಮ್ಮ ತುಳುಟ್ ಎಂಚ ಬರೆಪುನ್ ಪಂಡ ನಮ್ಮ ಕನ್ನಡದ ಈ ಉಂಡತೆ ಇಂಚ. ಓಕೆ, ങ ಬರೆಪುನ್ ಇಂದು ಬತ್ತದು ങ. ನಮ್ಮ ಸೇಮ್ ಕನ್ನಡದ ಈ ಲಕ, ಬಟ್ ಕನ್ನಡದ ನಮ್ಮ ಈ ಇಂಚ ಬರೆದು ತಿರ್ತಿರ್ದು ಇಂಚ ಕೊನಪ್ಪ. ಓಕೆನಾ, ಇಂದು ಬತ್ತದು ನಮ್ಮ ಎಲ್ಲಿಯಪ್ಪುನಾಗ ನಮ್ಮ ಒಂಜಿ ಎಲಿ ಮಲ್ತೊಂದಿತ್ತ ಗೊತ್ತೇನೆ, ಇಂಕ ಅಂಚೆನೆ ತೋಜಿನ ಮಲ್ಪ ಬರೇನ ಎಲಿ ಮಲ್ತೊಂದಿತ್ತ ಅಂಚೆನೆ ಕ ಕ ಗ ಗ ങ ಬರೆ ನಾನು ങ. ಓಕೆ ಓಕೆ, ಇನಿ ನಮ್ಮ ಓಪುರ ಅಕ್ಷರ ಕಲ್ತ ಪಂಡ ಕ ಖ ಗ ಘ ങ. ಓಕೆ, ನಮ್ಮ ತುಳುಟು ಖ ಎಂಚ ಬರೆಪುಂಡು ಪಂಡ ಖ ಖ ಗ. ಇದು ಒಂಥರ ಸೇಮ್ ಉಪ್ಪೊಡು. ಒಂದು ನಿಮಿಷ, ಗ ಮಲ್ಲ ಘ ಬತ್ತದು ಘ ങ. ಖ ಖ ಗ ಗ ങ. ಓಕೆ, ಓಕೆ, ಇತ್ತೇನಿ ನಿಕ್ಲು ಐನ್ ಅಕ್ಷರ ತುಯ್ಯಾರು ಕ ಖ ಗ ಘ ങ. ಕ ಎಂಚ ಬರೆಪುನ್ ಪಂಡ ನೆನಪುಗುಂದು ನಮ್ಮ ಕನ್ನಡದ ದಾ ಬರೆಯಲಕ. ಐಟ್ ಬೊಕ್ಕ ಮಲ್ಲ ಖ ಎಂಚ ಬರೆಪುನ್ ಪಂಡ ಸೇಮ್ ನಮ್ಮ ಎಲ್ಲಿಯ ಖ ಬರೆಯಪಂಡ ಸಾರಿ ಕನ್ನಡ ಖ ಬರೆಯಲಕನೆ ಮಾತ್ರ ನೀಟೊಂಚೂರು ಚೇಂಜಸ್ ಅದು ಬರೆಯೋಡು. ಗ ಬರೆಪುನ್ ಎಂಚ ಪಂಡ ನಮ್ಮನ ಎಸ್ ಉಲ್ಟ ಮಲ್ತನ ನಾನ್. ಐಟ್ ಬೊಕ್ಕ ಮಲ್ಲ ಘ ಎಂಚ ಬರೆಪುನ್ ಪಂಡ ಸೇಮ್ ಬಾತಲಕನೆ ಬಟ್ ಬಾಟ್ ನಮ್ಮ ಮಿಡಲ್ ಡಿಚ್ ಕೊಪ್ಪುನ ಲೈನ್ ಮಿತ್ತುಕೊಂಡು ಸುರುಳಿಲಕ ಮಲ್ತನ ನಾನ್. ಅಪ್ಪಗವು ಮಲ್ಲ ಘ ಆಪುಂಡು. ങ ಎಂಚ ಬರೆಪುನ್ ಪಂಡ ಸೇಮ್ ನಮ್ಮನ ಕನ್ನಡದ ಈ ತಲಕ. ಓಕೆ, ನಮ್ಮ ಕನ್ನಡ ಈ ಬರೆಪ ಅಂಚೆನೆ ಬಟ್ ನಮ್ಮ ಇಂಚ ಕನ್ನಡ ಈ ಬರೆನ ಪಂಡ ನಮ್ಮ ಒಂಜಿ ಇಂಚ ತಿರ್ತಕ್ಕಂಥದ್ದು ಇಂಚ ದಾದ ಕೊರ್ಪ ಒಂಜಿ ಬೀಲ ಕೊರ್ಪ ಗೊತ್ತಾನೆ. ಬಟ್ ನೆಟ್ ಒಂದಿಂಚ ಮಿತ್ತಿರ್ದೆ ಸ್ಟ್ರೇಟ್ ತಿರ್ತ್ ಲೈನ್ ಹೋಯ್ತು ನಾನು. ಸೊ ಇನ್ನಿಕಂಚ ಐನ್ ಅಕ್ಷರ ಐನ್ ಅಕ್ಷರ ಮಾತ್ರ ಕಲ್ಪಲೆ ಪಂಡ ವಿಡಿಯೋ ಲಾಂಗ್ ಅನ್ನಲ್ಲ ತೂಪುನಕ್ಲ ಅರ್ಧ ತೂದು ಬೊಕ್ಕ ಕಲ್ಪನಕುಲು ಬೊರ್ಚಿ ಒಂದೋಸ್ಕರ ಅದಕ್ಕೋಸ್ಕರ ಐನೈನ್ ಅಕ್ಷರನ ಕಲ್ಪವೆ. ಓಕೆನೆ, ಈ ವಿಡಿಯೋ ದಾದಾನ ಡೌಟ್ ಇತ್ತಲ್ಲ ಕಮೆಂಟ್ ಬಾಕ್ಸ್ ದಕ್ಕದ ಗುಡ್ಲೆ ಪಂಡ ಪಂದು ಗುಡ್ಲೆ ದಕ್ಕನ ಬಣ್ಣ ಅಂಚತ್ತು ಪಂದು ಗುಡ್ಲೆ ನಿಗ್ಲೆ ದಾದ ಡೌಟ್ ಉಂಡು ಉಂದಿತ್ತಲ್ಲ ಬತ್ತದ ಪಂದು ಗುಡ್ಲೆ ಬೊಕ್ಕದಾದ ಪಂಡ. ಓಕೆ, ಏರ್ಪುರ ಅಕ್ಷರ ಬರೀತಾರೆ ನಿಂಗೆ ಕೊಂಚ ಕಮೆಂಟ್ ಮಲ್ಪಲೆ. ಸೌಂಡ್ ಬರೋದು ಇದಾಯಿತು ಮಿಷಿನ್ ಪತ್ತನ ಅಂಚ ಬೊಕ್ಕದಾದ ಪಂಡ. ಓಕೆ, ನೆತ್ತನ ಅರ್ಧ ಕಂಟಿನ್ಯೂ ನಾನು ನಿಕ್ಲೆ ನೆಕ್ಸ್ಟ್ the video ಪಾಡು ಓಕೆ. ಡೌಟ್ ಇತ್ತು ನಂಚು ಕಮೆಂಟ್ ಇಟ್ಕೇನೆ. ಬೊಕ್ಕ ದಾಲ ಅಕ್ಷರ ಬರ ಗೊತ್ತಾಯ್ತು ನಿತ್ತನ ಅವನೊಂಚು ಪಂದು ಬಿಡ್ಲೆ. ಐಟ್ ಬೊಕ್ಕ ಕನ್ಫ್ಯೂಷನ್ ಮಲ್ಪೊಚ್ಚಿ ಪಂಡ ಓದುನಗಲಾತೆ ಈ ಕೆಲವೆರುಲ್ಲ ಪಂಡ ಈ ಕಾ ನಮಕ್ ತೂವೆರೆ ದಾತಲ ಕೊಂಡು ಗೊತ್ತಾನೆ. ಬಟ್ ಅವು ತುಳುಟು ಇಂಚ ಓದೊಂದು ಪೋನಾಗ ದಾಂದೆ ಓದುದು ಪೋಡು. ಎಂಕ್ಲ ಸ್ಟಾರ್ಟಿಂಗ್ ಅಂಚನೆ ಆದಿತ್ತೇನೆ. ಬೊಕ್ಕ ಬೊಕ್ಕ ಓದೊಂದು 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 ಪೋನಾಗ ಗೊತ್ತಾಪುಂಡು ಗೊತ್ತಾನೆ ಅಂಚ. ಸೊ ನಮ್ಮ ಅಂಚೊಂಡ ಈತ ಕ್ಲಾಸ್ ಮುಗಿಪುಗನೆ ಭಯಂಕರ ಸೆಕೆ ತಂದು. ಓಕೆ, ನನ್ನ ನೆಕ್ಸ್ಟ್ 5 ಅಕ್ಷರದ ಒಟ್ಟಿಗೆ ಬರ್ಪೆ. ಒಟ್ಟು ಪಂಡ ಯಾನ್ ಸಪ್ರೇಟ್ ಬರ್ಪೆ, ನಿಕ್ಲೆ ಒಂಬತ್ತದ ಬೋರ್ಡ್ ಇಟ್ಕಲ್ಪವೆ. ಓಕೆ, ದಾಲ ಡೌಟ್ ಇತ್ತು ನಂಚು ಕೇಳಿ ಅಂಚನೆ. ಹಾಂ, ಒಂಜಿ ಪಂಡ ನೆನಪು ಮೊದಲ ಪಂಡ ನೆನಪು ದಾದ ಒಂಜಿ ಮಿಸ್ಟೇಕ್ ಆನ್ ಆ ಒಂದು ಇತ್ತಿಲ್ಲ ಒಂಜಿ ಪಂದು ಬಿಡ್ಲೆ. ಓಕೆ, ಫಸ್ಟ್ದ ವೀಡಿಯೋ ಪಂತೆ ಮಿಸ್ಟೇಕ್ ಇತ್ತು ಪಂದು ಬಿಡ್ಲೆ. ಸೊ ಈ ವಿಡಿಯೋ ಎಲ್ಲ ಪನ್ನೊಂದಿಲ್ಲ ಮಿಸ್ಟೇಕ್ ಇತ್ತು ಒಂಜಿ ಪಂದು ಬಿಡ್ಲೆ. ನಾನು ಜಾಸ್ತಿ ವೀಡಿಯೋ ಮಲ್ಪುಲಕ್ಕೆ ಇಜ್ಜಿ ಗೊತ್ತು ಜಿಂಗ್ಲೆ ಸೌಂಡ್ ಕೇಳೋಣ ನಾನು ಇಜ್ಜ ಅಂದು. ಬಟ್ ಪಿದಾಯ್ತು ಮಸ್ತ್ ಸೌಂಡ್ ಆವೊಂದುಂಡು. ಸೊ ಇನ್ನಿತ ವೀಡಿಯೋ ನೀಟಾಗಿ ಉಂತವೆ. ಓಕೆ, ಲೈಕ್ ಮಲ್ಪುಲೆ ಅಂಚನೆ ಶೋಕ್ ಮಲ್ತದ ಕಲ್ಪುಲೆ ಕಲ್ತದ ಬೊಕ್ಕ ನಿಕ್ಕಲ ಓದು ಶೋಕ್ ಮಲ್ತದ ಅಪ್ಪಗ ಎಂಕುಲ ಖುಷಿ ಅಪ್ಪನ ಮಕ್ಕಳ ಓದಿಯರ ತಾನು. ಹಾಂ, ನಾನು ಒಂಚೂರು ಒಂದೊಂದು ಅಕ್ಷರ ಕಲ್ಪಾಯಿನೊಟ್ಟಿಗೆ ನಿಕ್ಲೆಗೆ ನಾನು ಒಂದೊಂದು ಓದಾರಿಗೆ ಒಂದು ಚಾಲೆಂಜ್ ಪಂಡ ಚಾಲೆಂಜ್ ಪಂಡ ಟಾಸ್ಕ್ ಲೆಕ್ಕ ಕೊಟ್ಟರು. ಓಕೆನೆ, ಅವ್ನು ನಿಕ್ಲೆಗೆ ಕಮೆಂಟ್ ಇಟ್ಕೊಂಡು ದಾದಾ ಅಂತ. ಓಕೆ, ಸರಿ ಅಪ್ಪಣ್ಣ, ಈ ವಿಡಿಯೋ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಚಾನಲ್ ಒಂದು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಪನ್ನೊಂದು ಇನ್ನಿತ ವೀಡಿಯೋನು ಇಡಗೇನು ಮಲ್ತಂದ್ರೆ thank you, thank you so much. ಸೊಲ್ಮೆ.